ಕಾಪಿಕಾಡ್ ಉಮಾಪುರಿ ಶ್ರೀ ಉಮಾಮಹೇಶ್ವರಿ ದೇವಲ್ಯಡು 14 ದಿನದ ಸಂಧ್ಯಾ ಭಜನ ಸಂಕೀರ್ತನೆ ಐತಾರ ಬಯ್ಯ ಪೊರ್ಲುಡೆ ನಡತಂಡು. ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯರ ಬತ್ತಿನ ಬಿನ್ನೆರೆನು ಕ್ಷೇತ್ರದ ವತಿರ್ದು ಗೌರವಿಸಾಯರು. ಅವಿರ್ದು ಬೊಕ್ಕ ಗೋಪುರ ತುಡರ್ನು ಬತ್ತಿ ಬಿನ್ನೆರ್ನಕ್ಲು ಅರ್ಲಾಯರು. ಶ್ರೀಮತಿ ಬೊಕ್ಕ ಶ್ರೀ ಯಶವಂತ ನಾಯಕ್ ಬೊಕ್ಕ ಇಲ್ಲದಕ್ಲು, ಶ್ರೀಮತಿ ದಿವ್ಯಾ ಸುಧಾಕರ್ ಕಾಪಿಕಾಡ್, ಶ್ರೀಮತಿ ಲತಾ ಪುರುಷೋತ್ತಮ್ ಉಳ್ಳಾಲಬೈಲ್, ಶ್ರೀಮತಿ ಬೊಕ್ಕ ಶ್ರೀ ಕಮಲಾಕ್ಷ ಅಂಬಿಕಾರೋಡ್, ಶ್ರೀಮತಿ ಬೊಕ್ಕ ಶ್ರೀ ಚಾಯರಾಮ್ ಆಳ್ವಾ, ಶ್ರೀಮತಿ ರೇಷ್ಮಾ ಗಣೇಶ್ ಅಂಬಿಕಾರೋಡ್, ಶ್ರೀಮತಿ ಅನಿತಾ ಶ್ರೀಧರ್ ಹೊಸಗದ್ದೆ, ಶ್ರೀಮತಿ ಭುವನೇಶ್ವರಿ ಕೇಶವ ಹೊಸಗದ್ದೆ, ಶ್ರೀಮತಿ ಶಶಿಕಲಾ ಭಾಸ್ಕರ್ ಅಳಪೆ, ಶ್ರೀ ಚಂದ್ರಮೋಹನ್ ಮಲ್ಯ ಬೊಕ್ಕ ಇಲ್ಲದಕ್ಲು, ಶ್ರೀಮತಿ ರಾಜೀವ್ ನಿನಿಶಾ ಕಾಪಿಕಾಡ್, ಶ್ರೀ ರವೀಂದ್ರ ಶೆಟ್ಟಿ ಭಟ್ನಗರ, ಶ್ರೀಮತಿ ಅನಿತಾಕ್ಷಿ ಅಕ್ಷಯ್ ಕಾಪಿಕಾಡ್ ತುಡರ್ ಅರ್ಲಾದ ಸಂಧ್ಯಾ ಭಜನೆ ಉದಿಪನ ಮಲ್ತೇರು.
ದೇವಾಲಯದ ಮೊಕ್ತೇಸರರ್ ಈಶ್ವರ್ ಉಳ್ಳಾಲ್, ಸೇವಾ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ಗಣೇಶ್ ಕಾಪಿಗಾಡ್ ಬೊಕ್ಕ ಬಾಕಿ ಪದಾಧಿಕಾರಿಲು ಸದಸ್ಯರು ಈ ಪೊರ್ತೋಟು ಬೇತರು. ಅವಿರ್ದು ಬೊಕ್ಕ ಕುಡ್ಲದ ಶ್ರೀ ವಾಣಿಯ ಭಜನಾ ಮಹಿಳಾ ಸಂಘದ ಕ್ಲೇರ್ದು ಭಜನಾ ಸಂಕೀರ್ತನೆ ನಡೆತಲು. शुक्लांबरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये.